Hello friends, welcome to Ashwini Kitchen. Maatare namaskar. Ini manpuga custard apple juice. Panda sitapala juice. Nek manpuna boda pina vastupura. Sitapala moji. ಅರ್ಧ ಕಪ್ ಸಕ್ಕರೆ ಅರ್ಧ ಲೀಟರ್ ಪೇರು ತೃಪ್ತಿ ಪೇರು ಒಂದು ಕೋಲ್ಡ್ ಪೇರು ಒಂದು ಇತ್ತೆ ಮನ್ಪುನ ವಿಧಾನ ಸೀತಾಫಲ ಜೋಪಾನ ಅನ್ಪೋಡು ಇದಕ್ಕೆ ನೆನಪಾಡು ಮಿಕ್ಸಿಡ್ ಇದು ಸ್ವೀಟ್ ಉಂಡು ಎಡ್ಡೆ ಅಂದ ಹೆಲ್ತ್ಗೆ ಜ್ಯೂಸ್ ನೆಕ್ಕೊಂಚೂರು ಪೇರು ಪಾಡ್ದು ಗ್ರೈಂಡ್ ಮಾಡ್ತೀವಿ ಇತ್ತೆ ಓಪನ್ ಅನ್ಕಿದ ಜಾಸ್ತಿ ನೈಸ್ ಮನ್ಪರಲ್ಲ ಒಂಜಿ ರಡ್ಡ ರೌಂಡ್ ಮಾತ್ರ ಕರ್ರ ಅಂದ ಚೂರು ಇದಕ್ಕೆ ಪೇರು ಪಾಡ್ಗ ಇತ್ತೆ ಪೇರು ಪಾಡ್ದು ಅರಿಪುಗ ಇನ್ನು ಬಿತ್ತು ಬರ ಬರ್ಪುಂಡು ಇತ್ತೆ ಇದು ಬಿತ್ತು ಬರ್ಪುಂಡು ಬಿತ್ತು ದಾಲ ಪುಡಿ ಹಾಪುಜಿ ರಡ್ಡ ಸುತ್ತ ಕರ್ರ ಮಂತಂಡ ಬಿತ್ತು ಪುರ ಇಡೀ ಬರ್ಪುಂಡು ಇದು ನೈಸ್ ಇನ್ನೊಂದು ಮಿಕ್ಸಿ ಪಾಡು ಇತ್ತೆ ಮಿಕ್ಸಿ ಪಾಡ್ಗ ಶಕ್ಕರ್ಲ ಬಾಡು ಗ್ರೈಂಡ್ ಮಾಡ್ಬೇಕು ಅಂಚಿನ ಒರಿದಿನ ಪೇರ್ಲ ಪಾಡ್ಗಪ್ಪ ಮುಚ್ಚಲ ಇತ್ತೆ ರೆಡಿ ಆನಂದು ಮುಚ್ಚಲ ತೆಪ್ಪಗ ಇತ್ತೆ ಸರ್ವ್ ಮನ್ಪುಗ ಉಪ್ಪು ತಕ್ಕೊಂಡು ಎಡ್ಡೆ ಹೆಲ್ತ್ಗೊಂದು ಇತ್ತೆತ್ತುಲ ಫ್ರೆಂಡ್ಸ್ ರೆಡಿ ಆಂಡು ಮಸ್ತ್ ಟೇಸ್ಟ್ ಅದುಪ್ಪುಡು ಹೊರ ಟ್ರೈ ಮಲ್ಪುನಿಕುಲು ಮಸ್ತ್ ಟೇಸ್ಟ್ ಕಸ್ಟರ್ಡ್ ಆ್ಯಪಲ್ ಜ್ಯೂಸ್ ಎಡ್ಡೆಂಡು ಬೊಕ್ಕ ಒಂದು ತುಳುಡು ಅನ್ಪುನು ಸೀತಾಫಲ ಜ್ಯೂಸ್ ಉಂದಿಕ್ಕು ಸೀತಾಫಲ ರಾಮಫಲ ಪುನ ಮೂಜಿ ಐಟಮ್ ಉಂಡತೆ ಸೀತಾಫಲ ರಾಮಫಲ ಬೊಕ್ಕ ಒಂಜಿ ಉಂಡು ಹನುಮಾನ್ ಫಲ ನೋವು ಅಂಚ ಹೊರ ನಿಕ್ಲು ಟ್ರೈ ಮನ್ಪ್ಲೆ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ವಿಡಿಯೋ ತಿಕ್ವೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.